Hi friends, ಮಾತೆರ್ಲ ಎಂಚಲ್ಲರ್ ಯಾನ್ ನಿಗಲೆಗಾದ್ ಒಂಜಿ ಪೊಸತ್ ರೆಸಿಪಿ ಸಂಬೈದೆ. ಒಂದೇ ಪುದರ್ ಪಾಲಕ್ ಪನ್ನೀರ್ ಪಂದ್. ಉಂದು ಮಲ್ಪರೆ ದಾದ ಬೋಡು ತೋಂಬರ್ಕ. ಸುರುಕಿತ್ತೆ ರಡ್ಡ್ ಕಟ್ಟದಾತ್ ಪಾಲಕ್ ಸೊಪ್ಪು ಗೆತೊಂದ, ಉಂದೆನ್ ಫುಲ್ ಕಟ್ ಮಲ್ತ್ ಗೆತೊನ್ಗ. ನನ ಮೂಜಿ ಟೊಮೆಟೊ ಉಂದೆನ್ನ ಕಟ್ ಮಲ್ತ್ ಗೆತೊನ್ಗ. ಬೊಕ್ಕ 300 ಗ್ರಾಮ್ ದಾತ್ ನೀರುಳ್ಳಿ ಉಂದೆನ್ನ ನಿಗಲೆ ಇಷ್ಟ ಬತ್ತಿನಾತ್ ಸೈಜ್ಗೆ ಕಟ್ ಮಲ್ಪೊಲಿ. ಉಂದೆನ್ನ ನನ ಬೇಯ್ಪಾರೆ ಉಂಡು. ನನ ರಡ್ಡ್ ಕಾಯಿ ಮುಂಚಿ ಕಿಂಜ, ಖಾರ ಜಾಸ್ತಿ ಬೋಡಂಡ ಮೂಜಿ ಕಾಯಿ ಮುಂಚಿಲ ಪಾಡೊನೊಲಿ. ನನ 100 ಗ್ರಾಮ್ ದಾತ್ ಕೊತ್ತಂಬರಿ ಸೊಪ್ಪು ಉಂದೆನ್ನ ನಿಕುಲು ಎಂಚಲ ಕಟ್ ಮಲ್ಪೊಲಿ. ನನ ಉಂದೆಕ್ಲೆನ್ ಕಟ್ ಮಲ್ತಿನೇನು ಒಂಜಿ ಬನಲೆ ಪಾಡೊನೊಡು. ನನ ಉಂದೆನ್ ಬೇಯ್ಪಾರೆ ಉಂಡು. ಇತ್ತೆ ಬನಲೆ ಪೂರ ಪಾಡ್ದಿನೇನು ಗ್ಯಾಸ್ ಹಿಡ್ದಿದ್ದುಂಡು. ನನ ಉಂದೆಕ್ ಒಂಜಿ ಲೋಟದಾತ್ ನೀರು ಮೈತದು ಒಂಜಿ 5 ನಿಮಿಷ ಬೇಯರೆ ಇಂಚೆ. ಇತ್ತೆ ನಮ್ಮ ಬೇಯರೆ ದೀದ್ 5 ನಿಮಿಷ ಆತುಂಡು. ತೂಲೆ ಪೂರ ತರಕಾರಿಲ ಬಾಡ್ದುಂಡು. ಬಾಡ್ದಿನ ಅರ್ಥ ಪಂಡ ಉಂದು ಫುಲ್ ಬೇಯ್ದುಂಡು. ನನ ಉಂದೆಕ್ 20 ಗ್ರಾಮ್ ದಾತ್ ಬೀಜ, 4 ದ್ರಾಕ್ಷಿ ಪಾಡೊನ್ಗ. ನನ ಉಂದೆನ್ ಪೂರ ಗ್ರೈಂಡ್ ಮಲ್ತ್ ಕನಕ ಆಯ್ನಾತ್ ನೈಸ್ ಮಲ್ತ್ ಗ್ರೈಂಡ್ ಮಲ್ಪಲೆ. ನನ ನಮ್ಮ ಪನ್ನೀರ್ ಪಸೊಂಬರ್ಕ. ಪನ್ನೀರ್ ಮೂಲೆಂಕುಲು 300 ಗ್ರಾಮ್ ದಾತ್ ಗೆತೊಂದ. ಪನ್ನೀರ್ ಮ್ಯಾರಿನೇಷನ್ಗೆ 1/4 ಟೀ ಸ್ಪೂನ್ ದಾತ್ ಮಂಜೊಲ್ ಗೆತೊಂದ. 1/4 ಟೀ ಸ್ಪೂನ್ ದಾತ್ ಉಪ್ಪು, 1 ಟೀ ಸ್ಪೂನು ಮುಂಚಿದ ಪೊಡಿ. ಒಂದು ಮ್ಯಾರಿನೇಷನ್ ದಾಯ ಮಲ್ಪು ಬನ್ನಾಗ ನಮ್ಮ ಪನ್ನೀರ್ದ ಗ್ರೇವಿ ಮಲ್ತಿ ಬೊಕ್ಕ ಪನ್ನೀರ್ ಚಪ್ಪೆ ಚಪ್ಪೆ ಉಪ್ಪುಂಡು. ಐಕಾದೊಂದು ಮ್ಯಾರಿನೇಷನ್. ನನ ಒಂದೇ ಕೊಂಚೂರು ನೀರು ಬಾಡ್ಗ ಮಿಕ್ಸ್ ಆಯಿ ಬೊಕ್ಕ ಪನ್ನೀರ್ ಬಾಡ್ಗ. ಪನ್ನೀರ್ ಪಾಡ್ದಾದ್ ಸಮ ಮಿಕ್ಸ್ ಮಲ್ಪಲೆ. ಎಂಕಲ್ತೆ ಮ್ಯಾರಿನೇಷನ್ ಮಲ್ತಿನ ಪನ್ನೀರಿನ ಫ್ರೈ ಮಲ್ತೊಂದುಲ್ಲ. ಫ್ರೈ ಮಲ್ಪರೆ ಯಾನ್ ಮೂಲು ತುಪ್ಪ ಗೆತೊಂದೆ. ನಿಗಲ್ಲ ತುಪ್ಪ ಗೆತೊನ್ನೆ, ಇಜ್ಜಿಡ ತಾರೆದೆಣ್ಣೆ ಗೆತೊನ್ನೆ. ತುಪ್ಪ ಪಾಡ್ನಿಟ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಬೊಕ್ಕ ಒಂದು ಫ್ರೈ ಮಲ್ಪುಂದಾಯ ಬನ್ನಗ ನಮ್ಮ ಗ್ರೇವಿ ಪಾಡ್ನಿ ಬೊಕ್ಕ ಎಡ್ಡೆ ಕ್ರಿಸ್ಪಿ ಆದ್ ಟೇಸ್ಟಿ ಆದ್ ಬರ್ಪುಂಡು. ಇತ್ತೆ ಒಂಜಿ ಬನಲೆಗ್ 3 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊನ್ಗ. ನನ ಒಂದೆಕ್ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ ಪೊಡಿ, 1/4 ಟೀ ಸ್ಪೂನ್ ದಾತ್ ಮಂಜೊಲು, ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ ಪೊಡಿ ಉಂದೆನ್ ಪಾಡ್ದು ಚೂರೇ ಚೂರು ಫ್ರೈ ಮಲ್ಪೊಡು. ಒಂದು ಕರೆಂಟ್ರೆ ಬಲ್ಲಿ. ಯಾವಿತ್ತು ನನ ಒಂದೆಕ್ ಎಕಡೆ ಕಳೆದಿತ್ತಿನಂಚಿನ ಮಸಾಲ ಪಾಡ್ಗ. ಮಸಾಲ ತುಲೆ ಗ್ರೀನ್ ಆದ್ ಬಾರಿ ಶೋಕ್ ಬೈದುಂಡು. ಒಂದು ಪಾಡ್ದಾದ್ ಫ್ರೈ ಮಲ್ಪಲೆ. ಆಯ್ನಾತ್ ಕರೆಕ್ಟ್ ಫ್ರೈ ಮಲ್ಪಲೆ. ಆಯ್ತ ಪಜ್ಜಿ ವಾಸನೆ ಪೋಡು. ಪಜ್ಜಿ ವಾಸನೆ ಪೋಯಿಜಿಡ ಬೊಕ್ಕ ನಿಕುಲು ಪೂರ ರೆಡಿ ಆಯಿ ಬೊಕ್ಕ ಪಾಲಕ್ದ ಸ್ಮೆಲ್ ಬರ್ಪುಂಡು. ಐಕಾದ್ ಸಮ ಫ್ರೈ ಮಲ್ಪಲೆ. ನನ ಒಂದೆಕ್ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡ್ಗ. ನನ ಒಂದೆಕ್ ಕಸೂರಿ ಮೇಥಿ ಪಾಡ್ಗ. ಕಸೂರಿ ಮೇಥಿ ಪಾಡ್ನೆಟ್ ಎಡ್ಡೆ ಸ್ಮೆಲ್ ಬರ್ಪುಂಡು. ಉಂದು ಪಾಡ್ದಾದ್ ಒಂಜಿ ಕುದಿ ಬರ್ರೆ ಇಂಚೆಂದಿದ್ದು ಬುಡ್ಕ. ಇತ್ತೆ ಒಂದು ಒಂಜಿ ಕುದಿ ಬೈದುಂಡು. ನನ ಒಂದೆಕ್ ಫ್ರೈ ಮಲ್ತಿನಂಚಿನ ಪನ್ನೀರಿನ್ ಪಾಡೊನ್ಗ. ಪನ್ನೀರಿನ್ ಪಾಡ್ದಾದ್ ಸಮ ಮಿಕ್ಸ್ ಮಲ್ಪಲೆ. ಗ್ರೇವಿದ ಕಲರ್ ತುಲೆ ಪಚ್ಚ ಪಚ್ಚ ಆದ್ ಬಾರಿ ಶೋಕ್ ಬೈದುಂಡು. ಉಂದು ಚಪಾತಿ, ಬಟರ್ ನಾನ್, ಪೂರಿ ಉಂದೆಕ್ ಪೂರ ಬಾರಿ ಶೋಕ್ ಆಪುಂಡು. ಜೋಕ್ಲೆಗಂತೂ ಬಾರಿ ಇಷ್ಟ ಆಪುಂಡು. ಉಂದೆತ ಟೆಕ್ಸ್ಚರ್ ತುಲೆ ಬಾರಿ ಶೋಕ್ ಬೈದುಂಡು. ನಿಗಲ್ಲ ಉಂದೆ ಇಲ್ಲ ಟ್ರೈ ಮಲ್ತುಲೆ. ಇತ್ತೆ ಒಂದು ರೆಡಿ ಆವೊಂದು ಬೈದುಂಡು. ನಮ ಒಂದಿನ ಒಂಜಿ ಪ್ಲೇಟ್ ಪಾಡ. ಯಾನ್ ಮಲ್ದಿನಂಚಿನ ರೆಸಿಪಿ ಇಷ್ಟ ಆಯ್ತುಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.